ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲದ ವತಿರ್ದು ತುಳುವೆರೆ ಹೊಸ ವರ್ಷದ ಸಬಿಲೇಸ್ ಬಿಸುಕೂಟರ್ ಕುಡ್ಲದ ಪುರಭವನುಡು ಶುಕ್ರವಾರ ಬಯ ನಡಪಾಯರು. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಅಧ್ಯಕ್ಷರು ಗುರ್ಮೆ ಸುರೇಶ್ ಶೆಟ್ರು ಬಿಸು ಕಣಿನು ಉದಿಪನ ಮಲ್ತದ ಬಿಸು ಆಚರಣೆದ ಮಹತ್ವನ ತಿಳಿಪಾಯರು. ಪನ್ನಗ ನಮ್ಮ ಪೂರ್ವಜರು ಯುಗಾದಿ ಪನ್ನಗ ಯುಗದ ಆದಿ ನಂದ ಬ್ರಹ್ಮದೇವಿಯರು ಸೌರಮಾನ ಯುಗಾದಿ ಕಾಣಲಕ್ಕದು ಸೃಷ್ಟಿನ ಪ್ರಾರಂಭ ಮಲ್ಪೇರಿಗೆ ಆನಿಡು ಪಕ್ಕ ಅವು ಯುಗಾದಿ ಪಂಡದು ಪುದರ್ ಪೋಪುಂಡು ಅಂಚ ಕುಡಂಜಿ ನಂಬಿಕೆಯಲ್ಲುಂಡು ಶ್ರೀರಾಮಚಂದ್ರ ದೇವಿಯರು ಲಂಕೆಡು ರಾವಣನ ಸೋಪಾದು ಬತ್ತದು ಅಯೋಧ್ಯೆ ಬತ್ತದು ಸೀತಾಮಾತೆ ನೆಸಂ ಬತ್ತದು ಅಯೋಧ್ಯೆ ಪೊಗ್ಗುದು ಅಲ್ವಾ ಪಟ್ಟಾಭಿಷೇಕ ಕಾಪಿನ ಕುಡಂಜಿ ಪೊರ್ತಲ ಅವು ಯುಗಾದಿ ಪಂಪಿನ ಪಾತ್ರವನ್ನು ನಾವು ಬರೋಕ್ಕೆ ಏನೊಂದ್ಬೋದ ಇನ್ನು ಆ ಪರಂಪರೆ ಇನ್ನು ದುಮ್ಮು ಪೋವೊಂದೊಂದು ಬಂದಲೆ ಐಟು ವಿಶೇಷವಾದ ಐಕು ಜೋಡಣೆ ಮಾಡ್ತದ್ದು ನಂಗೆ ಈ ತುಳುತ ಊರುಡು ದೇವನ್ನಾಗ ಈ ಕರ್ನಾಟಕ ಬಂದಾಗ ಅವೊಂಜಿ ಭೂಸ್ವರ್ಗ ಬಂದ್ಪೇರು ಅಲ್ಪ ಬೇತೆ ಬೇತೆ ವಿಶೇಷವಾದ ಚಿತ್ರ ನಮ್ಮ ಒಂಜಿ ಆಚರಣೆಲು ನಂಗೆ ನಮ್ಮ ಪುರಾಕಡು ನಮ್ಮ ಹಿರಿಯರು ಮಲ್ತೊಂದು ಬೋದಿನ ಒಂಜಿ ವಿಶೇಷ ಬಂದಾಗ ಪರ್ವ ಪಂಚಮಿ ದಾನಿ ನಮ್ಮ ಇಡೀ ಸಂಸಾರ ಸೇರೋಡು ಕುಟುಂಬ ಸೇರೋಡು ಸೇರಿದ ನಮ್ಮ ಆ ಸಂಬಂಧವನ್ನು ಗಟ್ಟಿಯಾಗಿ ಪಂಪಿನ ಉದ್ದೇಶದಿಂದ ಒಂದು ನಮ್ಮ ಹಿರಿಯರ ಮಲ್ದಿನಿ. ಬೆಂಗಳೂರು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಸದಸ್ಯರು ಕದ್ರಿ ನವನೀತ್ ಶೆಟ್ರು ಬಿಸುತ ಮದಿಪುನ್ ಕೊರಿಯರು. ನಮ್ಮ ಒಂಜಿ ಸಾಮಾನ್ಯವಾದ ಕೇರಿನ ಪ್ರಶ್ನೆ ನಂಗೆ ಏತು ಯುಗಾದಿ ಎಂದು ಏತ ಅಷ್ಟಮಿ ಭಾರತೀಯ ಕಾಲಮಾನದ ವ್ಯವಸ್ಥೆಲೆಡು ಐನು ನಮ್ನೆದ ಪದ್ಧತಿಲುಲ್ಲ ಚಾಂದ್ರಮಾನ ಸೌರಮಾನ ಸಾವನಮಾನ ನಕ್ಷತ್ರಮಾನ ಗುರುಮಾನ ಅಂದ್ ಚಂದ್ರನ ಚಲನೆನ ಗೇನಗದೆ ತೊಂದು ಮಲ್ಪುನ ಚಾಂದ್ರಮಾನ ಯುಗಾದಿ ಮುರಣಿ ಕರಿಂಡು ನಮ್ಮ ಪಾಡ್ಯ ಬಿದಿಗೆ ತದಿಗೆ ಒಂದೇನಕ್ಕೇನುವ ಪುಣ್ಣಮೆ ಅಮಾವಾಸ್ಯೆ ಒಂದು ಚಂದ್ರನ ಚಲನೆಗೆ ಸಂಬಂಧಪಟ್ಟಂಚಿನ ಆ ಒಂಜಿ ವ್ಯವಸ್ಥೆ ನಂಗೆ ಗೊತ್ತುಂಡು. ಪುಣ್ಣಮೆ ಪಕ್ಕ ಅಮಾಸೆ ಕೃಷ್ಣ ಪಕ್ಷ ಶುಕ್ಲ ಪಕ್ಷ ಒಂದು ಚಾಂದ್ರಮಾನ ವ್ಯವಸ್ಥೆ ನಂಗೆ ಬರ್ಪಿ ನಾವು ಸೌರಮಾನ ಅಂದ ಪನ್ನಾಗ ಮೇಷ ವೃಷಭ ಮಿಥುನ ಕರ್ಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಪದ್ರಾಡು ರಾಶಿಲು ಆ ಪದ್ರಾಡು ರಾಶಿಲೆಡು ಸೂರ್ಯನ ಚಲನೆಗೆ ಅನುಗುಣವಾದ ಲೆಕ್ಕ ಮಲ್ಪುನಂಚಿನ ಒಂಜಿ ವರ್ಷ ಸಂವತ್ಸರ ಪಂಡ ಆ ಲೆಕ್ಕಾಚಾರಡು ಸೌರಮಾನ ಅಂದು ಪನ್ಪನಮ. ಆ ಸೌರಮಾನದ ಸುರುತ್ತ ದಿನ ಅವು ಸೌರಮಾನ ಯುಗಾದಿ ಅವೆನ್ನಮ ಬಿಸು ಒಂದು ಪನ್ಪ. ಅಂಚನೆ ನಕ್ಷತ್ರದ ಚಲನೆ 27 ನಕ್ಷತ್ರಗಳುಂಡು. ಆ 27 ನಕ್ಷತ್ರದ ಚಲನೆಗೆ ಅನುಗುಣವಾದ ಒಂಜಿ ವರ್ಷದ ಲೆಕ್ಕಾಚಾರ ಅವು ನಕ್ಷತ್ರಮಾನ ಅಂದ. ಈ ಪೊರ್ತು ತುಮಕೂರು ಶ್ರೀ ಸಿದ್ಧಾರ್ಥ ಅಕಾಡೆಮಿದ ಉಪಕುಲಪತಿ ಡಾಕ್ಟರ್ ಬಾಲಕೃಷ್ಣ ಶೆಟ್ರಿಗೆ ಮಾನಾದಿಗೆ ಮಲ್ತೇರು. ಡಾಕ್ಟರ್ ಬಾಲಕೃಷ್ಣ ಶೆಟ್ರ್ ಎಂದು ಬಂದ್ರೆ ಇಚ್ಛೆ ಪಡೆಪೆ ವಿಶೇಷವಾದ ಕ್ಯಾನ್ಸರ್ ಕಾಯಿಲೆಗೆ ರೇಡಿಯೇಷನ್ ಉಪ್ಪಂದೆ ಗುಣಮುಖ ಮಲ್ಪುನಂಚಿತ್ತಿನ ಕ್ಯಾನ್ಸರ್ನ ಸುರೂತ ಹೆಗ್ಗೆ ಪಂಡ ಅರ್ಲಿ ಸ್ಟೇಜಿಂದ ನಮ್ಮ ಪನ್ಪ ಅರ್ಲಿ ಸ್ಟೇಜ್ ಡಿಟೆಕ್ಟ್ ಮನ್ಪುನತ್ತ ಕಾರ್ಯವಿಧಾನ ಕಾರ್ಯಗತ ಮಲ್ದಿನ ಒಂಜಿ ಹೊಸ ಪ್ರಾಜೆಕ್ಟ್ನ ಕನ್ನದಿನಂಚಿತ್ತಿನ ಕೀರ್ತಿ ಉಪ್ಪುನಾರು ಡಾಕ್ಟರ್ ಬಾಲಕೃಷ್ಣ ಶೆಟ್ರ್. ಈ ರಾಜ್ಯ ತುಯಿನ ಈ ದೇಶ ತುಯಿನ ಪುಗಾರ್ತೆ ಪಡೆಯನಂಚಿತ್ತಿನ ಒರಿ ರೇಡಿಯೋಲಾಜಿಸ್ಟ್ ಎಂದು ನಮ್ಮ ನಿಸ್ಸಂದೇಹವಾದ ಪನೊಲಿ ಶೆಟ್ರ್ USA ಕೆನಡಾ ಹಾಸ್ಟನ್ ದೋಹಾ ಇಂಚ ಸುಮಾರು ವಿದೇಶಲೆಡ್ ಎರೆಗೊಂಡು ಸುಮಾರು ವೈದ್ಯಕೀಯ ಗ್ರಂಥನ ಪ್ರಕಟ ಮಲ್ದಿನಂಚಿತ್ತಿನ ಪುಗಾರ್ತಲ್ ಅರೆಗೊಂಡು USA ಮಲೇಷ್ಯಾ ಅಂಚನೆ ಮಿಡಲ್ ಈಸ್ಟ್ ಕಂಟ್ರಿಡ್ ನಮ್ಮ ಬಾಲಕೃಷ್ಣ ಶೆಟ್ರ್ ವೈದ್ಯಕೀಯ ಮಾಹಿತಿ ಕಾರ್ಯಾಗಾರ ನಮ್ಮ ಆಂಡ ಇನೀತ ಬಿಸು ಸಂದೇಶ ಪಂಡ ಇಂಕ ಎನ್ನುಂಡು ಒಂಜಿ ಎಲ್ಲೇ ಒಂಜಿ ಕುಂದು ಕೊರತೆ ಇಂಕ ತೋಜುಂಡು ದಾಯಪನಗ ಒಂಜಿ ಬಂಟೆ ಕುಡೊಂಜಿ ಬಂಟೆಗೆ ಸಹಾಯ ಮಲ್ಪನ ಬಾರಿ ಕಮ್ಮಿ. ಬಂಟೆರು ಅಕಲಾದೇ ಮಿತ್ತು ಬರ್ಪೇರು ಅಕಲಕಲನೇ ಸಹ ಅಕಲಕನೇ ಸಾದರ ಮಿತ್ತು ಬರ್ಪೇರು. ಒಂಜಿ ಮುಲ್ಕಿ ಸುಂದರರಾಮ್ ಶೆಟ್ರು ಒಂಜಿ ಬುರುಂಡ ಬಂಟರಿಗಾದ ಒಂಜಿ ಸಂಸ್ಥೆ ಮಲ್ತಿನಕ್ಲು ಬಾರಿ ಕಮ್ಮಿಯಿಂದ ಎಂಕೇನುಂಡು. ಎಂಕ್ಲು ಮಸ್ತ್ ಜನ ವೈಸ್ ಚಾನ್ಸಲರ್ ಆತ
ಎಂಗಳ ಬಂಟನ ಪುದಾಡು ಒಂಜಿ ಮೆಡಿಕಲ್ ಕಾಲೇಜಲ್ಲಿ ಇಜ್ಜಿ ಅಂದರೆ ಬಂಟ ಸಮುದಾಯದ ಪುದಾಡು ಒಂಜಿ ಮೆಡಿಕಲ್ ಕಾಲೇಜಲ್ಲಿ ಇಜ್ಜಿ ಆ ಸಮುದಾಯದ ಪುದಾಡು ದಾದನ ಮಲ್ಪೋಡು ಧರ್ಮ ದೀಕ್ಷೆ ಜಾತಿದ ವಿಷಯ ಅಂತ ಪಾತಿಯವ್ರ ನತ್ತು ಆಂಡ ಎಂಕ್ಲು ಮಲ್ಪರೆ ಎಂಕ್ಲು ಪಿದಾರ್ಥ ದಾಯ ಬನ್ನಗ ಎಂಕಲೆಂಕಲನೇ ಸ್ವಂತ ಎಂಕ್ಲು ಜಾಸ್ತಿ ತೂತ ಮಿನಃ ಸಂಸ್ಥೆನ ಜಾಸ್ತಿ ತೂತಿಜ ಅಂದ ಎಂಕೇನುಂಡು ಆ ಒಂಜಿ ಕುಂದು ಎಂಕ್ ತೋಜುಂಡು ಅಂಚಾದ ಒಂಜಿ ಪ್ರಶ್ನೆ ಪನ್ನಗ ನಿಕ್ಲ ಮಾತಿರ್ಲ ಬಂಟರಿಗೆ ಒಂಜಿ ಸಹಾಯ ಮಲ್ಪೋಡು ಅಂದು ಎಂಕ್ ಎನ್ನುಂಡು. ಭರತನಾಟ್ಯ ಜೂನಿಯರ್ ಪರೀಕ್ಷೆಡು ಅತ್ಯುತ್ತಮ ಶ್ರೇಣಿಡು ತೇರ್ಗಡೆಯಾಯಿನ ನಿಶ್ಮಿತಾ BS ರೈಯರೆಲ್ಲ ಅಭಿನಂದಿಸಾಯರು. ದ್ವಿತೀಯ ಸ್ಥಾನ ಪಡೆದಿರು. ಅಂತರ್ ಜಿಲ್ಲಾ ಮಟ್ಟದ ಭರತನಾಟ್ಯಡ್ ಸತತವಾದ 3 ವರ್ಷದ ಪ್ರಥಮ ಸ್ಥಾನ ಪಡೆದಿರು ಪಣಿಯರೆ ನಮಕ್ ಹೆಮ್ಮೆ ಒಂದುಂಡು. ಮೇರೆಗೆ ಆರ್ಥಿಕವಾದ ಬಂಗಡೊಪ್ಪನಕ್ಲಿಗೆ ಧನ ಸಹಾಯದ ಚೆಕ್ ಒಪ್ಪಿಯಾಯರು. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಸ್ಥಾಪಕ ಅಧ್ಯಕ್ಷರು ಶ್ರೀ ಎ ಸದಾನಂದ ಶೆಟ್ರು ಲೇಸ್ತ ಗುರ್ಕಾರ್ಮನ ವಹಿಸಿದ ಬಿಸು ಪರ್ಬದ ಶುಭಾಶಯ ತೆರಿಪಾಯರು. ಅಂಜನೆ ಬಿಸು ಪರ್ಬದ ಮಾತೆರೆಗಳ ಶುಭಾಶಯ. ಇನಿ ಈ ಬಿಸು ಪರ್ಬದ ಈ ಕಾರ್ಯಕ್ರಮ ಎಂಗಲ್ನ ಆಂಜೋಲ್ನ ಕಾರ್ಯಕ್ರಮ ಮತ್ತು ಮಹಿಳಾ ವಿಭಾಗದ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಮಹಿಳಾ ವಿಭಾಗದ ಕಾರ್ಯಕ್ರಮ. ಮಹಿಳಾ ವಿಭಾಗದ ವಿಜಯಲಕ್ಷ್ಮಿ ಶೆಟ್ಟರಿಗೆ ಬೋಡಿತ್ನಾಥ ಅನುಭವ ಮಸ್ತ್ ಸಂಘ ಸಂಸ್ಥೆಡು ಕೆಲಸ ಮಲ್ತಿನ ಒಂಜಿ ಅನುಭವ ಇತ್ತಿನ ಒಂಜಿ ವಿಜಯಲಕ್ಷ್ಮಿ ಅಕ್ಕ ಅಂಚೆನೆ ಅರೆಗೆ ಬೆರಿಸಾಯಾದ ಎಂಕಲ್ನ ಲೇಡೀಸ್ ವಿಂಗ್ ಭಾರಿ ಸ್ಟ್ರಾಂಗ್ ಉಂಟು ಸುರೇಶ್ ಅಣ್ಣ. ಎಂಕಲ ಲೇಡೀಸ್ ವಿಂಗ್ ಭಾರಿ ಸ್ಟ್ರಾಂಗ್ ಉಂಟು. ಅಕುಲೇ ಕಾಸು ಪಾಡ್ನು ಅಕುಲೇ ಕಲೆಕ್ಷನ್ ಮಲ್ಪನು ಅಕುಲೇ ಪೊರ್ಲು ಮಲ್ತು ಕೊರ್ಪಿನಿ ಅಂಚೆನೆ ಒಂಜಿ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಮಹಿಳೆಯರ್ನ ಒಂಜಿ ಸ್ಪೆಷಾಲಿಟಿ. ಮಂಗಲ್ಪಾಡಿ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀಧರ್ ಶೆಟ್ಟಿ ಮಂಗಲ್ಪಾಡಿ ಮಲ್ಲಬಿನಿರಾದು ಲೇಸುಗದಿಗೆಡಿದ್ದರು. ಉಡುಪಿ ಬಂಟರ ಸಂಘದ ಸಂಚಾಲಕರು ಜಯರಾಜ್ ಹೆಗ್ಡೆ, ಡಿಕ್ಸಿ ದೇವಾನಂದ ಶೆಟ್ಟಿ, ರಾಜ್ಯ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಉಡಿದೊಟ್ಟು, ಸುರತ್ಕಲ್ ಬಂಟರ ಸಂಘದ ಅಧ್ಯಕ್ಷರು ಸುಧಾಕರ್ ಪೂಂಜಾ, ಸತ್ಯಪ್ರಕಾಶ್ ಶೆಟ್ಟಿ, ನಾಗೇಶ್ ಶೆಟ್ಟಿ, ಅಡ್ಯಾಳ್ ಜಗದೀಶ್ ಶೆಟ್ಟಿ, ಗುರುಪುರ ಬಂಟರ ಸಂಘದ ಅಧ್ಯಕ್ಷರು ರಾಜ್ಕುಮಾರ್, ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರು ರಾಜ್ಕುಮಾರ್, ಟ್ರಸ್ಟ್ದ ಕಾರ್ಯಾಧ್ಯಕ್ಷರು ದೇವಿ ಚರಣ್ ಶೆಟ್ಟಿ, ಚಂದ್ರಕಲಾ ಶೆಟ್ಟಿ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮಡು ಪಾಲ್ಪಡೆದಿದ್ದರು. ಕೃಪಾಲಿ ಮಲ್ಲಿ ಪ್ರಾರ್ಥನೆ ಪಂಡೆರು. ಶ್ರೀ ರಾಜ್ಗೋಪಾಲ್ ರೈ ಸಭೆ ನಿಂತ್ಕೊಂಡರು. ಶ್ರೀ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಆರ್ಥಿಕ ಚೆಕ್ ವಿತರಣೆದ ವಾಚನ ಮಲ್ತೆರು. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ ಪ್ರಸ್ತಾವನದ ಪಾತ್ರ ಪಂಡೆರು. ಯುವ ವಿಭಾಗದ ಅಧ್ಯಕ್ಷರು ನಿತೇಶ್ ಶೆಟ್ಟಿ ಎಕ್ಕಾರು ಸನ್ಮಾನ ವಾಚನ ಮಲ್ತೆರು. ಶ್ರೀ ಪ್ರದೀಪ್ ಆಳ್ವ ಸೊಲ್ಮೆ ಸಂದಾಯರು. ಶ್ರೀಮತಿ ವಿಜಯಲಕ್ಷ್ಮಿ ಪಿ ರೈ ಸಭೆ ಸುಧಾರಿಕೆ ಮಲ್ತೆರು. ಲೇಸುಗು ಮೆರುಗು ಕೊರಿಯರ ಬಿಸು ರಂಗ್ ಪದನಲಿಕೆ ನಡೆದಳು. ಜಾವಂದಿ ಪೊಣ್ಣೆ ಕೇನ್ಲಯನ್ನ ಪಾತೆರೋನು ನಿನ್ನನೆ ಪೊರ್ಲುಗು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು.